ಇಂಚ ತಪ್ಪು ಪಾಡ್ದು ಒಂತೆ ತೌತೆ ಪಾಡ್ದಾರೆ, ಒಂತೆ ಜನ ಪಡ ಒಂತೆ ತಪ್ಪು ಒಂಜಿ ಅಂದ್. ಕಡೆ ಪಾಡುದು ಪೂ ತೌತೆ ಮುರ್ಕ ಬೇಯಾರ್ದಿಕ. ಹಾ, ಸರಿ. ತೌತೆ ಬೇಯಾರ್ದಿಕ. ಪಲ್ಲೆ. ಕಜಿಪು ಗೊತ್ತಿದ್ದಲ್ಲ? ಗೊತ್ತಿಲ್ಲ. ಕೊದ್ದಿಯೋದುಂಡುಲ್ಲ. ಅಂತಂದಲ್ಲ ರೀ ನೀ. ತೌತೆ ಪಾಲಕ ಸೂಪು ಪಾಡ್ದು ತೌತೆ ಕಜ್ಪ ಅನ್ಪುಗ ಊರ್ದ ತೌತೆ ನಮ್ಮ. ಊರ್ದ ತೌತೆನಾ? ಊರ್ದ ತೌತೆ. ಪಾಲಕ ಸೂಪು ಅಂಡ ಶೋಕ ಪುಲ್ಪೆನ ಆಪುಂಡು. ಅಂದೆ. ಐಕ್ ಪಾಲಕ ಸೂಪು. ಐಕ್ ಬೆರಕೆ ಪಾಲಕ್ ಎಂಚ ಬೇತೆ ಓಲ ಖಾಲಿಲ ಮಲ್ಪ? ಕಾಲಿಲ ಮಲ್ಪಲ್ ತೌತೆ. ಅಂಡ ಪಾಲಕ ಸೊಪ್ಪು ಅಂಡ ಎಡ್ಡೆ ಪುಲ್ಪೆನ ಆಪುಂಡು. ಅಂದೆ. ತೌತೆಲ ಮಲ್ಪುಗ. ಅದೇ. ಪಾಲಕ ಸೊಪ್ಪು ಅಂತ ಬಾಡ್ದು ಪಾಲಕ ಸೊಪ್ಪು ಪಕ್ಕದ ಬಾಡುನ ಪುರ. ಅಂದ್. ಪಾಲಕ ಸೊಪ್ಪು ಅಂದುಲ ಪಾಡ್ನದಂಡ ಶೋಕು ಪುಲ್ಪೆನ ಆಪುಂಡು ತೌತೆಗೆ. ಅದೇ. ಪುಲ್ಪಾಪುಂಡು. ಅದೇ, ಸರಿ, ನಾ ಅಪ್ಪ ನಾ ನೆಂಡು ಮೂರ್ಗ ಮೂರ್ದು ಪಾಡ್ಗ ಪಾಲಕ ಸೊಪ್ಪು ಬೊಕ್ಕ ಪಾಡ್ಗ ತೌತೆ ಬೇಯರ್ದು ಇದಾದ್ ಅವು ಬೇಯ್ತಿ. ಅವು ಬೇಗ ಬೇಯ್ಪುಂಡತೆ. ಬೇಗ ಬೇಯ್ಪುಂಡತ. ಅರೆ ಪಾಡ್ನೆ ಒಂಚೂರು ದುಂಬು ಅಡ್ಡ ಅಡ್ಡು. ಅದೇ. ಅವು ಪಾಡಿಟ್ಟಿಗೆ ಕಲಟ್ಟುಂಡತ. ಸರಿ. ತೌತೆ ಮೂರ್ಗ ಒಂಚೂರು ಕೈಪೆ. ಅವು ಮಲ್ಲೆತ್ತಿನಲ್ಲ, ಮಲ್ಲೆಚ್ಚಿ ಅವು ಕಲಟ್ಟುಂಡತ. ಅದು ಇಲ್ಲಿ ಬಿಡುದು ಎಂತ ಮಲ್ಲೆ ಪಾಡು. ಹಾಂ ಹಾಂ, ಮಲ್ಲ ಮಲ್ಲೆ ಪಾಡು. ಅವು ಪದ್ಪೆದ ಮಲ್ಪಲೆ ಮಲ್ಲ ಕಜಿಪು ರೇಸು ಪಾಡ್ಪದ ಪದ್ಪೆ ಕೈಪೆ ಉಂಟು. ಕೆಲವು. ಕೆಲವು ದೌತ್ಯ ಕೈಪೆ ಉಂಟು, ಅದು ಕೈಪೆ ಉಂಟು. ಐಕ್ ಒಂಚೂರು ಬೊಡ್ಡು ದೆಪ್ಪುಡ ಇಲ್ಲಿ. ಹ್ಞೂ. ಬೊಂಡುದಲ್ಲ ದೋಸೆ ಹಾಕೊಂಡು. ಅವು ಕೈಪೆ ಇದ್ದಿನ ಅವು ನಿನ್ನ ಕೈಪೆ ನೋಡಿ ಅಂಚೆ ಬಿತ್ತಿಲ್ಲ ಆಯ್ತಾ? ಬಿತ್ತು ಕಡೆದು ಪರ್ಪೆರದ. ಹೌದಾ ಈಗ? ಬಾರಿ ಎಟ್ಟೆಗೆ ತೌತದ ಬಿತ್ತು ಅದು ಸರ್ರು. ಹ್ಞೂ, ಸರ್ರು ತೌತದ ಬಿತ್ತು ಬಾರಿ ಎಟ್ಟೆಗೆ. ಪೇರ್ದು ಕಡೆದು ಪರ್ಲೆಕ್ಕೆ ಹಾಕುದು ನಮ್ಮ. ಹ್ಞೂ, ಕಡೆದು ಪರ್ತದ್ದು. ತಂಪ. ಹಾಂ, ಎಡ್ಡೆ ಸಂಪುಲ ಅದು ತಾವು ಹೆಚ್ಚಿನದಲ್ಲ ಬಿತ್ತ ಜಿಗ್ಲು ಇತ್ತ ಎಡ್ಡೆ ಅಂಡ ತೌತದ ಬಿತ್ತು ಲೆಗ್ ಲುಂಗುದು ತೀರೋಡು ಉಗ್ಗದು ಬೊಕ್ಕ ಕಡೆದು. ಅದೇ. ಹ್ಞೂ, ಪೇರ್ ಬರ್ಲೆಕ್ಕೆ ಹಾಕುದು. ಪೇರ್ ಬರ್ಲೆಕ್ಕ. ಹ್ಞೂ, ತೌತದ ಎತ್ತು ಕಡೆದು ಪರ್ತದ್ದು. ರಜತ ದೀದಿತ್ತಂಡು. ಅದೇ ಹೌದಾ, ಮತ್ತೆ ಬಾಡ್ದು ಅತ್ತೆ. ಬೇಗ ಬಾಡುನಿ. ನಾನು ಚೂರು ನೀರು ಆಯ್ತು ದೀಕ ಮತ್ತೆ ಚೂರು ಕೈಪೆ. ಕೈಪೆ ಬೋಪಣತೆ. ಚೂರು ಕೊಡ್ಸುತ್ತ ದೀದೆಯ. ಹಾ, ಸರಿ. ಆಯ್ತಾ, ಬಿತ್ತು ಮತ್ತೆ ಮೂತ್ರ ಇತ್ರ ಕೈಪೆ ಪೊಪ್ಪುಡತ ಎದ್ದು ದೀಕ ಸುರುಕು ಐದು ಬೊಕ್ಕ ಐದು ಪಾಡುವ ಇತ್ತೆ ಗುಚ್ಚಲು ಪಾಡು. ಸರಿ. ಎದ್ದು ದೀಕ ದೀಕ. ಅವೇನು ಬೊಕ್ಕ ದೀಪ? ಹಾಂ, ಅವು ತೌತವೆ ಅವು ತಪ್ಪು ಪಕ್ಕ ಕರೆಂಟ್. ಟೊಮೆಟೊ. ಟೊಮೆಟೊ ಎಲ್ಲ ಇದು ಪಾಡ್ದ ಪಾಡ್ಕ. ಪಾಡ್ಕತೆ. ಹಾಂ, ಸಿಕ್ಕಿ ಹಾಕೋದು. ಬೇಯಾರ್ ದೀಕ. ಹಾ, ಸರಿ. ಬೇಯಾರ್ ದೀಕ ಬೇಯಾಡಿ ಐದು ಬೊಕ್ಕ ಐದು ಪಾಡ್ಕ. ಹಾ, ಸರಿ. ಬರ್ತದೆ ಕುದಿಪು ಸೌತೆ ಹಾಕೋದು ನೆಕ್ಕು ಟೊಮೆಟೊ ಎರಡು ಬೇವ್ರೆ ನೀರುಳ್ಳಿ. ನೀರುಳ್ಳಿ, ಬೇವ್ರೆ. ಪಾಡ್ಗ ಬೇವ್ರೆ ಸೊಪ್ಪು ಬೊಕ್ಕ ಪಾಡ್ಗ. ಹಾ, ಸರಿ. ಕಲಂಟು ಕಲಂಟ್ರ ಆಗಲಿ. ಅದೇ, ಮೆತ್ತೆ ಸೊಪ್ಪು ಲಂಚಲ ಪಾಡೋಲಿಯಾ? ಮೆತ್ತೆ ಸೊಪ್ಪು ಪಾಡ್ದ ನೋಲಿಯ. ಕೈಪೆ ಜಾಸ್ತಿ ಅದೇ. ಕೈಪಲ್ಯ ನೋಲಿಯದ. ಅದೇ. ಮೆತ್ತೆ ಸೊಪ್ಪು ಪಾಡ್ದಿರು ಪಾಲಕ ಸೊಪ್ಪು. ಪಾಡುವೆ, ರುಚಿ ಬರ್. ಬೇಯ್ಯಾರ ಉಪ್ಪುಲ ಪಾಡ್ಗ. ಆ ಪಾಲಕದೊಟ್ಟಿಗೆ ನಮ್ಮ ತೊಗರಿ ಬೇಳೆ ಅಂಚಲ ಪಾಡೋಲಿಯಾ? ತೊಗರಿ ಎಲ್ಲ ಆಡ್ತಲ್ಲ ಗಸಿ ತೊಗರಿ ಎಲ್ಲ ಪಾಡೋದು ಉಪ್ಪು ಪಾಡ್ದೆ. ಹಾ, ಸರಿ. ಪಾಡ್ಬೆ. ನಾನು ಅರೆ ಪಾಡ್ತಾನೆ ಪಾಡ್ದಾದು ಅರೆ ಪಾಡ್ಕ ಸೌತೆ ಬೀಗ್ತದೆ. ಪಾಲಕ್ ಪಾಡೊಂದಿಲ್ಲ. ಪಾಲಕ ಸೊಪ್ಪು. ಪಾಲಕ್ ಎಡ್ಡೆ ಅತ್ತೆ. ಶೋಕ ಪಾಡ್ಕ ಒಟ್ಟಿಗೆ ಬೀಗ್ತದೆ. ಪಾಲಕ ಇದ್ರಲ್ಲಿ ಕಲರ್ತದ. ಅಂದು. ನಂಗೆ ತಿನ್ನಾರ ತಿಕ್ಕು ಜಾತ. ಪರಂದು ಜವು. ಮಧ್ಯಾಹ್ನ ಒಂಜಿ ತೌತೆ ಕಚ್ ಪಾಲ್ಪು ನಮ್ಮ ಊರ್ದ ತೌತೆ ಕಚ್ ಪಾಲ್ಪು. ಊರ್ದ ತೌತೆನಾ? ಊರ್ದ ತೌತೆ ಕಚ್ ಪಾಲ್ಪುದ. ಹಾ, ಸರಿ. ಐಕ್ ದಾದ ಮಾತ ಬೋಡು? ಆಯ್ತು, ಬೆಳ್ಳುಳ್ಳಿ, ನೀರುಳ್ಳಿ, ಕೊತ್ತಂಬರಿ ಬೊಕ್ಕ ಒಂಚೂರು ಜೀರಿಗೆ. ಜೀರಿಗೆ. ಒಂಚೂರು ದಾಸೆಣ್ಣೆ. ದಾಸೆಣ್ಣೆ. ಚೂರು ಮಜ್ಜಾಲೆ ಬೊಕ್ಕ ಒಂತೆ ಉದ್ದದ ಮುಂಚಿ ಒಂದೆಂಟು ಕುದ್ಯದ ಮುಂಚಿಲ ಉಂಟು ನಿಜ. ಅವು ಖಾರ ರುಚಿಗೂ ಬರ್ತ ಸಲಾದ ಮಾತ್ರ ಖಾರ ಆರ ಒಂದೆ ಖಾರ ಆರ. ಅಂತೆ. ಐಕ್ ಪಾಡ್ದು ಕಡೆ ಪಡೆ. ಕಡೆ ಬೊಕ್ಕ ಪುಲಿ ಚೂರು. ಪುಳಿ ಒಂಚೂರು. ಒಂಚೂರು ಬೋಡಾತ ಪುಲಿ ಹಾಕ್ತಾಯ್ತಾ. ಅಂದು. ಪಾಡ್ದು ಕಡೆಕ. ತಾರೆ ಏತದೆ ತೊನ್ವರೀರು? ತಾರೆ ಒಂಜಿ ಗಡಿ. ಒಂಜಿ ಗಡಿ. ಒಂಜಿ ಗಡಿ ಬಟ್ ಗೊತ್ತಾಗ್ತದೆ ಏರೆಗ್ಲ ಹೆಚ್ಚಿಗೆ ಒಂಜಿ ಗಡಿ ತಾರಾಯಿ ಪಾಡ್ದು ಮಲ್ಪುಗ. ಸರಿ. ರೇಸ ಬರ. ನಮ್ಮ ಕುಡ್ಲಾಡು ಮಾತ ಊರ್ದ ತೌತೆ ಪಂಡ ಮಸ್ತ್ ಆಸೆ. ಆಸೆ, ಫೇಮಸ್. ಓಲ್ ಇತ್ತಂಡಲ ಕೆಲವರೆ ಕೇಂದು ಕೊನೊಪೆರತೆ. ಅಂಚ ಪಾಡ್ದು ಕಜ್ಜಿ ಮಲ್ಪುಗೈತೆ. ಹಾ, ಸರಿ. ಕಡೆ ಆಟ. ಹಾ, ಸಣ್ಣ ಅವಡೆ. ಸಣ್ಣ ಅವಡು ರೇಸ ಅಲ್ಪನತ. ಅಂದ್. ಕಡೆ ಆಡ್ಬೆ. ಹಾ, ಸರಿ, ಸಣ್ಣ ಕಡೆ ಇಡತ್ತೆ. ಸಣ್ಣ ಕಡೆ ಉಂಡು. ಒಟ್ಟಿಗೆ ಪಾಡ್ದು ಕಡೆ ಹಾಕ್ತೆ. ಸಣ್ಣ ಅವಡೆ. ಬೆಳ್ಳುಳ್ಳಿ, ಈರುಳ್ಳಿ ಮಾತ ಪಾಡ್ದು ಒಟ್ಟಿಗೆ ಪಾಡ್ದು ಕಡೆ. ಸಣ್ಣ ಒಬ್ಬನ. ಸಣ್ಣ ಅವಡೊಂದು. ಎಡ್ಡೆ ಸಣ್ಣ ಉಂಟು, ಎಡ್ಡೆ ಸಣ್ಣ ಅಂತಂದ್ರೆ ಚಳಿಲ್ಲ, ನಾವು ನಮ್ಮನೆ ಆಗ್ತದ. ತರಕಾರಿ ಗಚ್ಚಿ ಎಡ್ಡೆ ಸಣ್ಣ ಉಂಟು. ಹಾ, ಓಕೆ, ಮಸ್ತ್ ಸಣ್ಣ ಆತಿಚ್. ಹಾಂ, ಇಜ್ಜಿ ಬನ್ನಿ. ಹಾ, ಸರಿ, ಪಾಲಕ್ ಬೇಂಡೆ. ಹಾಂ, ಯಾವ ಬೇಯ್ಪುನ ಕೊರಿಪುಣ ಸಾಧಾರಣ ಬೇಯ್ಪುಡದ, ಕೊರಿಪುಣ ಬೇಯ್ಪುಡು, ನೀರು ತೆಕ್ಕದು. ಕಲ್ಲು ದಿಕ್ಕದಿಲ್ಲ. ಕೊದ್ದಿನಾಗ ಬೇಯ್ಪುಡವು. ಚಳಿಕ್ ಅಡೆ ಆಪುಂಡು. ಹ್ಞೂ, ಚಳಿಕ್ ಬಿಸು ಹಾಕ್ನದು ಅವು ಕೊದ್ದಿನಾಗ ಪಾಲಕ್. ಈತೆ ಯಾವ ತೆಲುಪು ನಾನು ತೆಲಿಪೊತ್ತೆ ಮಲ್ಪುಗ. ಹ್ಞೂ, ಸರಿ. ಉಪ್ಪು ತೂದು ಪಾಡ್ನ. ಹಾಂ, ಉಪ್ಪು ತೂದು ಪಾಡೋದು. ಮದ್ದೆ ಯಾವ ಸೌತೆ ಆತ. ಆಯ್ತಲ್ಲ, ಮದ್ದು ಹಾಕುಜಿ ನಾನು. ಅದೇ. ಅವು ಒಂಚೂರು ಬೇಯ್ಯಾರು ಉಂಟದ. ಅಂದ. ಒಂಚೂರು ಬೇಯ್ಯಾರು. ಹಾಂ, ಚಪ್ಪೆನಾ? ಹ್ಞೂ, ಪಾಡ್ಕ. ಸರಿ, ಒಂಚೂರು ಕೊದ್ದಿ ಆಡತ್ತೆ. ಕೊದ್ದಿರು ಒಂಚೂರು. ಪಲ್ಲೆ. ಕಜಿಪು ಕೊದ್ದಿನಲ್ಲ. ಕೊದ್ದಿಂಡ? ಕೊದ್ದಿ ಉಂಟಲ್ಲ. ಪರಿಮಳ ಬರ್ತದೆ. ಹಾಂ, ಒಂದು ಸೊಪ್ಪು ಆಡ್ತದಲ್ಲ, ಪಾಲಕ ಸೊಪ್ಪು. ಬಸಲ ಮಲ್ಪಲೆ ಇಂಚನೆ ಬಾರ್ದು. ಹಾಂ, ಒಳ್ಳೆದ. ತತ್ತಿಗ್ಲ ಬಸಳೆ ಎಲ್ಲ ಪಾಡ್ದು. ಬಸಳೆ ಹಾಪುಂಡು. ಹಾ, ಬಸಳೆ ಎಲ್ಲ ಹಾಪುಂಡು. ಬಸಳೆ ಪಾಡು, ಸೌತೆಲ್ಲ ಬಸಳೆ, ಸುರೆ ಬಸಳೆ ಮತ್ತೆ ಇತ್ತು ಸೊಪ್ಪು ತೊಚ್ಚ. ತೌತೆ, ಪಾಲಕ್, ಟೊಮೆಟೊ. ಮಾತಾಡೋದು. ಪೂರುಂಡು. పెద్ದ పులిపెన. ಪುಲ್ಪನೆ ಹಾಪಡತೆ. ఒక ತುಕ ಉಣ್ಣಾಗ. ಸರಿ. ಕೊದ್ದಿದ್ದು ಯಾರು ಕೊದ್ದಿದ ಇಪ್ಪಡಿದ್ದೇನೆ. ಹಾಂ, ಸರಿ. ಕಜ್ಪಾಂಡು ಉಳ್ಕೊಳಣ ಅಲ್ಲ. ತಪ್ಪು ಸೊಪ್ಪು ಸೊಪ್ಪು. ತೌತೆ. ತೌತೆಲ್ಲ ಸೊಪ್ಪು. ಉಪ್ಪು ರೆಡಿ ಉಂಡು. ಸೊಪ್ಪು ಅವು ದಿಂಜಲ ಪಾಡಲಿ. ಪಾಡಲಿ. ಪಾಡನಾತ ದಿಂಜ ಪಾಡು ಸೊಪ್ಪು. ಶೋಕ್ ಹಾಪುಂಡತೆ. ರೇಸು ಬಿಪ್ಪೆನ. ಕೆಲವರಿಗೆ ಪಲ್ಯ ಇಷ್ಟ ಇಜ್ಜಿ ನಂದಾಣೆ ಇಂಚಲ ಬರ್ಪಲತೆ. ರೇಸು. ಹಾಂ, ಸರಿ. ಜೋರು ಜೋರು ಬರ್ತದೆ. ಹೊತ್ತುಡು. ಗೊತ್ತುಂಡ. ರುಚಿ ಉಂಟು, ರುಚಿ ರುಚಿ ಕಟ್ಟಿ. ಎಡೆ ಹಾಪುಂಡತೆ. ದಿಂಜ ಪಾಡೋದು ತಪ್ಪು. ದಿಂಜ ತಪ್ಪು ಪಾಡೋದು. ಜಿಂಜ ಪಾಡೋದಂತೆ. ದಿಂಜ ಅಂದ್ರೆ ದಿಂಜ ಬಾರಿ ಎಡ್ಡೆ ಕುಪ್ಪೆನ. ಅದೇ. ರುಚಿ ರುಚಿ ಉಂಟು, ಕುಪ್ಪೆನ ಮಲ್ತಿದ್ದು ಏರಡ್ಲ ಮಲ್ತಿದ್ದು ತೂದು ತಿಂದು ತಿನ್ನು. ಅದೇ. ಅಂಗಡಿದ ತೌತೆಗಳು ಪಾಡಲಿ. ಹಾ. ಅಂಗಡಿದ ತೌತೆಲ. ತೌತೆ. ಅಂದ್ರೆ? ಐಕ್ಲ ಪಾಡೋದು ತಪ್ಪು. ಉಪ್ಪು ಖಾರ ಮಾತ್ರ ಸರಿ ಉಂಡತೆ. ಸರಿ. ಹ್ಞೂ, ಉಪ್ಪೆನ. ಹ್ಞೂ, ಸರಿ. ಹ್ಞೂ, ಉಪ್ಪೆನ. ಹ್ಞೂ, ಸರಿ. ಒಂದುಲ್ಲೇರು ತೋಡಿ ನಿಧಾನ ಯಾನ್ ಅವನ ಸಾಕು. ನನ್ನ ವೀಡಿಯೋ ಮಲ್ಪರೆಗೋಸ್ಕರ ಯಾನ್ ಅವನಸ್ ಮಲ್ಪನಿ. ಈ ವಿಡಿಯೋ ಇಷ್ಟ ಅಂತ ಒಂಜಿ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಡ. ಸರಿ, ಅವನ ಸ್ವಲ್ಪ ಅಂದೆ ಪಂದೆ. ಅದೇ. ಅದೇ, ಸರಿ. ಈ ವಿಡಿಯೋ ಮೂಲೆ ಮುಗಿಪಾವಂದಿಲ್ಲ. ಯಾನ್ ರೆಡ್ ರೆಡ್ ಒಣ ಸ್ವಲ್ಪ. ಬಾಯ್ ಬಾಯ್ ಬಾಯ್. ಬಾಯ್.